ಹರೇ ಕೃಷ್ಣ, ಶುಭ ದಿನ ಮಾತೆರೆಗ್ಲ. ಉಂದು ಆಟಿ ಅಮಾವಾಸ್ಯೆದಾನಿದ ವ್ಲಾಗ್. ನಾನು ಪಂದಿತ್ತೆ ತನಕ್ಲೆಗ್ ಅಡ್ಡೆಗಾರಿ ಪಾಡ್ದೆ ಅಂಚ ಒಂತೆ ಇಡ್ಲಿನ್ ಬಟ್ಟಲ್ಡ್ ಮೈತಿಯೆ, ಒಂತೆ ಪ್ಲೇಟೆಡ್ ಮೈತಿಯೆ ಮಲ್ಲ ಮಲ್ಲ. ಅಂಚನೆ ಇತ್ತೆ ಬಾರದಿರೆಟ್ ಮೈತಿಕಂದು ಅದಕ್ಕೆ ಪಂಡ ಈಸಿ ಆಪುಂಡು ಅತ್ತೆ. ಒಂತೆ ಬಾರದಿರೆಟ್ ಮೈತ್ ದೀಂಡ ಒರಾನೆ ಆಪುಂಡು, ಬಂಗ ಆಪುಜಿ. ಬಿನ್ನೆರ್ ಪೂರ ಇಪ್ಪುನಗ ಇಂಚ ಮೈತ್ಂಡ ಎಡ್ಡೆ. ಏಪಲ ಕೊಟ್ಟಿಗೆ ಮಲ್ಪುನು, ಬಟ್ ಈ ಸಲ ಕೊಟ್ಟಿಗೆ ಮಲ್ತಿಜಿ, ಅಂಚ ಇಂಚನೆ ಮಲ್ಪಾವೊಂದುಲ್ಲೆ. ಉಂದು ಮಸ್ತ್ ಈಸಿ ಆಪುಂಡು, ಅಂಚನೆ ಸಾಫ್ಟ್ ಆದೆಲ ಇಪ್ಪುಂಡು. ಬಾರದಿರೆಟ್ ಮಲ್ತ್ಂಡ ತಿಂಡ್ರಲ ಲಾಯ್ಕ್ ಆಪುಂಡು. ಅಂಚನೆ ತುಲೆ ಮೂಲು ಪ್ಲೇಟ್ ಇಡ್ಲ ಒಂತೆ ಮೈತ್ ದೀದಿತ್ತೆ ಮಲ್ಲ ಮಲ್ಲ ಬಟ್ಟಲುಡ್ಲ. ಇಂಚ ಪೂರ ಮಲ್ತ್ಂಡ ಒಂತೆ ಈಸಿ ಆಪುಂಡು ಮಸ್ತ್ ಬಿನ್ನೆರ್ ಪೂರ ಇಪ್ಪುನಗ. ಹರೇ ಕೃಷ್ಣ ಮಾತೆರೆಗ್ಲ ಶುಭ ದಿನ. ಆಟಿ ಅಮಾವಾಸ್ಯೆದ ಎಡ್ಡೆಪ್ಪು ಮಾತೆರೆಗ್ಲ. ತುಳುನಾಡ್ದ ಪರ್ಬ ನಮ್ಮ ಶ್ರೀ ಏಪಲ ಪವಿಂದ್ರಣ್ಣೆ ನಮಕ್ ಕೆತ್ತೆ ಕೊರ್ಪೇರು ಗೊತ್ತಾಂಡೆ. ನಮ್ಮ ಏರ್ಲ ಪರ್ಪುಜ ಕೆತ್ತೇನು ಒಂತೊಂತೆ ಪರ್ಪ ಒಂತೊಂತೆ ಪರ್ಪುಂಡು. ಎಂಕಂತ ಇನ್ ಪರ್ರನೆ ಆಪುಜಿ, ವಾಮಿಟ್ ಬರ್ಪುಂಡು. ಪಾಪವನ ಜಕ್ಕ ಮೆಂತೆ ಗಂಜಿಲ ಕೊರ್ತೆರು, ಮೆಂತೆ ಗಂಜಿಲ ಕೊರ್ತೆರು. ಪವಿಂದ್ರಣ್ಣೆ ಕೆತ್ತೆ ಕೊರ್ತೆರು. ಐನ್ ಕಡೆದು ಮಲ್ದೆ ಚೂರು ಪರೋಡು. ಐನ್ ಪರ್ಪುನ ಉಂಡ ದೇವರೇ ಸಾಕಾಪುಂಡು. ಚೂರು ಪರ್ಕ ಆಪುನೆ ಬಾ ದೇವ್ರೆ. ಅವು ಹೀಟ್ ಅತ್ತೆ ಕೆತ್ತೆ, ಅದಕ್ಕೋಸ್ಕರ ಮೆತ್ತದ ಗಂಜಿ ಪರ್ಪುಂಡು ತಿನ್ಪುಂಡು. ಮೆತ್ತದ ಗಂಜಿನ ಹೀಟ್ ಇಂದು. ಒಂದು ನಿಮಿಷ. ಮೆತ್ತೆ ಗಂಜಿ ಸೂಪರ್ ಆತುಂಡು. ಹಿಂದೆ ಬಲ್ಲ ಬಲ್ಲ ಬಲ್ಲ. ಕೃಷ್ಣ ಪ್ರಜ್ಜುನಕ್ಲು ಪೋಯ್ರ ಅಕ್ಲೋಟು ಪೋನು ಇಲ್ಲಿ ಶಾಲೆಗೆ. ಓ ಕೃಷ್ಣ ಬಲ್ಲೆ ಮಗ. ಅಕ್ಲೆ ನೀನು ಶಾಲೆ ಕಟ್ಪುಜಿ ಕೋಡೆ ಶಾಲೆ ಪೋದು ಹಂಗೆ ಪಿರ ಕಟ್ಪುಡ್ದೇರು ಜ್ವರ ಪಂಡ ಅಂಚೆ ಇಲ್ಲ ಕಟ್ಪುಡ್ಜುಜಿ. ಸುಸ್ತು ಮಸ್ತ್ ಅಂಚ ಇನ್ನಂತ ಕಡಿಮೆ ಆಗ್ತೇನೆ ಪುಣ್ಯಾಗಿನಿ. ಬಲೆ ಈರ್ ತಿಂಡಾರೆಂದು ದೊಡ್ಡಮ್ಮ ಕೊರ್ನ ಹ್ಮ್ ಪಾಯಸ ತಿಂಡ. ಹ್ಮ್ ಓಯ್ ದೊಡ್ಡಮ್ಮ ಕೊರ್ನ ಪಾಯಸ ತಿಂಡಾರಾ ದೇವಲ್ಲ. ಸಾಫ್ಟ್ ಸಾಫ್ಟ್ ಇಡ್ಲಿನ. ತಿಂದು ತುಲ ಗೊತ್ತಾಪುಂಡು. ಖರ ಉಂಡು ಬಾಯ್ದುಲ ದಿನಾಗ ಅಜ್ಜರೆ ದಾದ ತಿಂಡಿ ಕೋರಿಜ್ಜ. ಬಲ ಬಲ. ನಿನ್ನೆ ತರಕಾರಿ ಗಜ್ಜಿ ಗೊಂಚಿ ಕಡೆ ದಾಂಡು. ನಾನು ಇತ್ತೆ ಚಿಕನ್ ಕನಪ್ಪೇರು, ಅಂಗಡಿದ ಚಿಕನ್. ಕಟ್ಟದ ಕೋರಿದ ಬಯ್ಯದ ಅಂಗಡಿದ ಚಿಕನ್ ಕನಪ್ಪೇರು. ಪಂಡಿಗೆ ಮಧ್ಯಾಹ್ನ ಬತ್ತೇರಣ್ಣ ಆಂಡ ಪ್ರಜ್ಞಾನ ಪೊಪ್ಪಲ ಬೊಕ್ಕ ಆರ್ನ ಮೆಗ್ದಿಯ ಅಕ್ಕನ ಅಕ್ಕ ಇಪ್ಪೋಡು ಅಕ್ಕನ ಕಂಡನಿಲ್ಲ ಬರ್ಪೇರು. ಅಂಚ ಚಿಕನ್ ಕನಪ್ಪೇರು. ಅಂಚ 4 ಕೆಜಿ ಸುಕ್ಕ ಮಲ್ಪುಗ ಅಂದುಲ್ಲೆ ಪೂರ ಉಲ ಉಲೆಂದವರ ಕಡೆ ಉಂಡು. ಅದಕ್ಕೆ ಬಂಡ ಕರೆಂಟ್ ಪೋಂಡ ಬೊಕ್ಕ ಗೋತ ಐಕ್ ಕಡೆ ಉಂಡು ಅಂದು ಕೌಲ ಉಲೆ ಉಂಡು ಪೂರ. ಬೊಕ್ಕ ಮಲ್ತೆ ಬೊಕ್ಕ ಒಂತೆ ಇಂಚ ಬಾರದಿರೆಟ್ ಮೈತಿದಿಯ ದೆತ್ತೆ. ನನ್ನ ಕಟ್ ಮಲ್ಪೊಡತ ನೆಡ್ದು ದೆತ್ತೆ. ನನ್ನ ಹೊರ ಮೈಪೆರೆ ಉಂಡು. ನೆನ್ನಿತ್ತೆ ಕಟ್ ಮಲ್ತ್ ದಿವೋಡು ಲಾಯ್ಕ್ ಒಂದು ಈಸಿ ಆಪುಂಡು. ಏಪಲ ನಮ್ಮ ಅದು ಈಸಿ ಆಪುಂಡು. ಏಪಲ ಕೊಟ್ಟಿಗೆ ಮನ್ಪುನ ಈ ಸಲ ಇಂಚ ಮಲ್ತೆ. ನಾನು ಕಟ್ ಮಲ್ತದ ಪಾಡ್ದಿಂಡ ಇರಂಡ ಬಿನ್ನೀರ್ ಪೂರ ಬತ್ತೆರ್ನ ತರಕಾರಿಲ ಚಿಕನ್ಲ ಕೊರ್ಂದ ಅಂಡ್ ರಗಾಳಿಜ್ಜತ ಈಸಿಲ ಆಪುಂಡು, ಬೇಗ ಆಪುಂಡು. ಲಾಯ್ಕ್ ಬೈದಿನ ಮಾತ್ರ ಈ ಸಲ ಅಡ್ಡಿಂದ ಸಾಫ್ಟ್ ಬಣ್ಣ ಮಸ್ತ್ ಸಾಫ್ಟ್, ಮಸ್ತ್ ಸಾಫ್ಟ್ ಬೈದಿನ. ಹನಿ ಬನ್ನೊಂದಿತ್ತು, ಹನಿ ಪನ್ನೊಂದಿತ್ತಲ್ಲ, ಮಸ್ತ್ ಸಾಫ್ಟ್ ಆತು. ಟೇಸ್ಟ್ ಆತುಂಡು. ಚಿಪ್ಪೆ ಚಿಪ್ಪೆ ಅದೇ ಚೂರು ಮಸ್ತ್ ಸಾಫ್ಟ್ ಆತು. ನಾನು ಕಟ್ ಮಲ್ತಿ ಓಡು. ನಾನು ಹೊರ ಮೈಪೇರು ಒಂತೆ ಬಂದ ಉಂಡು ಇಲ್ಲಿ ಬಂದ ಉಂಡು. ಮಡ್ಡಿ ದೀತೆ ನಾನು ಉಪ್ಪು ದಿವೋಡು. ಆ ನುಪ್ಪು ಬೇಗ ಬೇಯ್ಪುನಲ್ಲ ಇಜ್ಜಿ. ಅಪ್ಪ ಹೊರಟ್ಟೆ ಪೂರ ನಗುಂಡತ್ತ ಸಾಕಾಪುಂಡು. ಕಾಂಡೆವರ ಬಾಜನ ದಕ್ಕೆರುಂಡು ಕೊಡೆ ರಾತ್ರಿ ಮಾತ್ರೆ ನೈಟ್ ಹುಷಾರಾತೆ. ಚೂರು ಟಯರ್ಡ್ನೆಸ್ ಉಂಡು, ಬಟ್ ತೊಂದರೆ ಇಚ್ಚಿತ್ತೆ. ರಪ್ಪ ರಪ್ಪ ಅಡಿಗೆ ಪೂರ ಮಂತೊನ್ವೆ. ಕೃಷ್ಣ ಒಣಸುನ್ ಕವಲ ಮಲ ಆಗತ್ತಿಜಿ ವೆರಿ ಲಾಂಗ್ ಟೈಮ್ ಎನ್ನ ಮರ್ಮ ಇದ್ಲು ಇಲ್ಲಡೆ ಬೈದಿ ಆಗ ನಾಚಿಗೆ ನಾಚಿಗೆ ಅಂತ ಪಕ್ಕು ಪಕ್ಕು ನಿಮ್ಮದೊಡ್ತಿ ಪೊಪ್ಪೆ ಪೊಪ್ಪೆ ಅಂತ ಬಿದ್ದಾಡ್ತಾಳು ಕುಲ್ಲು ಕುಲ್ಲು ಪನ್ಪು ನಾನು ಎಲ್ಲಂಚಿಪು ಎಲ್ಲಂಚಿಪು ಕಟ್ಟದ ಕೋರಿ ತಿಂದು ಪೋರಿ ಇಂದ ಡೈಸನ್ ಕೋರಿ ತಿಂದ ಕಟ್ಟದ ಕೋರಿ ಅಲ್ಲ ಪೊಪ್ಪ ಬೈದೇರು ಪಪ್ಪಲ ಮಾಮಲ ಬೈದೇರು ಅಕ್ಲಿಕ್ಕೆ ಪೋಯರ ಪೊಪ್ಪ ಕಟ್ಟದಡ ಅಂಚ ಪೋಡ್ಚಿ ಪನ್ಪುನ ಎಲ್ಲಂಜಿ ಪೋಂದು ಅಲ್ಕೆ ಏನು ಜಲ್ದುಲೆ ಮಾಮಿನ ಪಾತ್ರೆಗೆ ಚೂರು ಬೇಲೆ ಕೊಟ್ಟು ಚಾಲು ಈ ದಿನ ಇನ್ನು ಪಾತ್ರೆ ರಡ್ಡು ದಿನ ಉಂಟು ಬೊಕ್ಕ ಬೊಕ್ಕ ಏನು ಪೋಲು ಪೋಡ್ಚಿ ಪನ್ಪುಚಿ ಇನಿ ಕಟ್ಟದ ಕೋರಿ ತಿಂದಿದ್ದು ಎಲ್ಲಂಜಿ ಎಲ್ಲ ಇಂಕ ಪಾಂಡ ಪಾರ್ಲರ್ ಪೋಡತ ಸ್ಕೂಲ್ ಪಾರುಂಡತ ಪೋಡಿ ಶನಿವಾರ ಮಾಮನೊಟ್ಟಿಗೆ ಪೋ ಮಾಮ ಮೇಲೆ ಕರಡು ಬಿಡ್ಪೇರು ಅಲ್ಲಿ ತಂಚಿ ಪಾರ ಗೊತ್ತಪ್ಪಜ ಆಯ್ತಾ ಹಾ ಇಲ್ಲಿ ಜಿನ ತುಲೆ ಪಾತೆವ್ರನ್ನ ಇಜ್ಜಿ ಆಂಟಿ ಅಪರೂಪದ ಮರ್ಮ ಮೋನೆ ತೋಜವು ಜತ್ತ ಹನಿನ ಬುಲ್ತುದುಲ ಅಂಡ್ ಪ್ರಜ್ಞಾ ಪೋಪಲ್ ಇದು ಟೈಸನ್ ಸುಕ್ಕ ಅಯ್ಯೋ ಪಕ್ಕು ಪಕ್ಕು ನನ್ನ ಮದಿಮೆದ ವಿಡಿಯೋ ಪೂರ ಮಲ್ಪುನಾಗ ಮೋನೆ ತೋಜವು ಜನಗಿ ಬೊಕ್ಕ ಇದೆಲ್ಲ ಉಂಡು ತರಕಾರಿ ಸಾಕು ಇತ್ತು ಮಲ್ದೆ ಇತ್ತು ಮಲ್ತದ್ದು ಮತ್ತೆ ಬೊರಿದು ಬತ್ತೀನಿ ನನ್ನ ರಡ್ಡು ಉಂಡುಡು ಅಣ್ಣೆ ಅಡೆಗೆ ಪೋಯರು ಪ್ರಜ್ಞಾನ ಪಪ್ಪ ಕಟ್ಟದು ಕಟ್ಟೋದಿಲ್ಲ ಅಡೆ ಪೋತೇರು ಮತ್ತೆ ಬತ್ತಿನ ನೆಕ್ಸ್ಟ್ ಪೋಪೇರು ಮಲ್ಲ ಕುಲ್ಲು ಅಲ್ಲ ಇಜ ಗೊತ್ತಿಜಿ ಯಾನ್ ರಡ್ಡು ಉಂಡುದು ಕೃಷ್ಣಗ್ ರಡ್ಡು ವನಸ್ ಕೊರ್ದು ಬೊಕ್ಕ ಆಂಡ ಬೈಯಾಗ ಸಚಿನ್ ಅಕ್ಲು ಬರುವೇರು ಶ್ಯಾಮಲ್ ಚಿಕ್ಕಮ್ಮ ಕೃಷ್ಣಪ್ಪ ಚಿಕ್ಕಪ್ಪ ಪೂರ ಚೂರು ಬೇಲೆ ಉಂಡೆ ಎಂಕ್ ಬೆಂದೂರು ಪೂರ ದೆಕ್ಕೊಡು ಬೊಕ್ಕ ಬೆಂದೂರು ಸು ಬೇಗ ಪಾಡೋದು ಅದಕ್ಕೆ ಬಣ್ಣ ಕೋರಿ ಕನತ್ತ ನೈನ್ ಮುರ್ಕಾಯರ ಬೆಚ್ಚ ನೀರು ಆವಡತ್ತ ಉಲ್ಲ ಗಡಿ ಗಡಿ ದಿಯರಪ್ಪ ಚೈಕ್ ಬೇಗ ಬೆಂದೂರು ಸು ಪೂರ ಪಾಡೋಡು ನನಕ್ಲೇಗ ಬೊಕ್ಕ ತಿಕ್ವೆ ನಾನು ಪ್ರಜ್ಞ ಪೋಯನ್ ಪೋಡ್ಚಿ ಪೋಡ್ಚಿ ಪನ್ಲೆಕ್ಕನೆ ಅಲ್ಲಿ ಪಾಪ ಬುಲ್ತೊಂದುಂಡು ಪಾಪ ಅರೆ ಗೊಬ್ಬರ ಅಂಜಿ ಜನ ಇತ್ತಲ್ಲತ್ತ ದೇವರು ಬುಲ್ತೊಂದಿಲ್ಲ ಪಾಚನೆ ಬರ್ತದೆ ಅರೆ ವನಸ್ ಪಾಡ್ದು ಕೊರ್ಕೊಂಡು ಬತ್ತೆ ಅದಾದ ಮಲ್ಪ ಪೋಡತ್ತೆ ಇನಿ ಹತ್ತೆಲ್ಲ ಇಂಕಿನ ಬೇಜಾರು ಪೋನಾಗ ಬಟ್ ದಾದ ಮನ್ಪುನು ಬೇಜಾರಾಂಡ it's okay. ಐದು ಬೊಕ್ಕ ಲಾಗ್ ಮಲ್ತಾರನೆ ಐದು ಅದು ಕೋರಿ ಬೆಯ್ಯೊಂದುಂಡು ಏತು 5.5 ಕೆಜಿ ಉಂಡು ಓಕೆನಾ. ಮತ್ತೆ ಗಂಟೆ ಇತ್ತು ಗೊತ್ತಿಲ್ಲ ಒರ್ಮ ಗಂಟೆ ಮತ್ತೆ ಪೂರ ಪಾಡ್ದು ಬೇಯ್ಪ ಒಂದಿಲ್ಲ ನಾನು ಅರೆಪ್ಪು ಪೂರ ರೆಡಿ ಮಲ್ತಿದ್ದೆ ನನ್ನ ಪಾಡೋಡಾಕೆ ಮನಸ್ಸಿಗೆ ಬಿನ್ನೇರು ಅತ್ತಿಗೆ ಬೈದೇರು ಮಲ್ಲತ್ತಿಗೆ ಬೊಕ್ಕ ಚಿಕ್ಕಪ್ಪ ಚಿಕ್ಕಮ್ಮ ಪಂಡ ಮಿಗ್ದಿನ ಮಿಗ್ಗೆಲ್ಲ ಆರನ ಬಿಡೋದಿಲ್ಲ ಸಚಿನ ಪಪ್ಪ ಅಮ್ಮ ಗೊತ್ತುಂಡ ತನಿಖೆ ಆಯನ ಮದ್ಮೆ ತೂದಿಪ್ಪಾರ ನಿಕ್ಲು ಹೊಸ ವಿವರ್ಸ್ ನಕ್ಲೆ ಗೊತ್ತು ನಿಜ ಗೊತ್ತು ಜಿಂಕ್ ಪಂಡ ಸಬ್ಸ್ಕ್ರೈಬರ್ ನಕ್ಲ ಒಂದಿಪ್ಪರ ಕಂಚ ಪೊಕ್ಕ ಮೇರ ಫ್ರೆಂಡ್ಸ್ ನಕ್ಲೆ ಪೂರ ವಿದಯ್ ಕಾತೊಂದಿಲ್ಲೇರು ಅಕ್ಲು ಚಿಕನ್ ಕೋರಿ ಕಾದಣ ತಾಯಿ ನಾಲ್ಪ ಅಂಚು ಕೊನೋದು ಕೋರಿದಂಗೆ ಎಡ್ಡೆ ಪೋದು ಕ್ಲೀನ್ ಮಲ್ತು ಕನ ತಿನ್ನಿತ್ತೆ ಜೊತೆ ಬೇಯ್ಪ ಒಂದಿಲ್ಲೆ ಓಲೆ ತುಲು ದಿಕ್ಕೆಲ್ ದಲ್ಪ ಕುಲ್ಲುದು ಎಂಚಾಂಡ್ ಯಾನೆ ಕಡೆ ಅಡ್ಡಿಲ ತರಕಾರಿದ ಸಾರಡ್ ಉಂಡುದಾಂಡ್ ಕಜಿಪಾದ್ ಅಕ್ಲೆ ಪೂರ ಬಲಸೋಡು ಇಂಚ ಪೂರ ಉಂಡು ರಾತಿಗೆ ನಕ್ಲೆಡ ಪೂರ ಪಾತಿರ್ಪವೆ. ಚಿಕ್ಕಪ್ಪ ಚಿಕ್ಕಮ್ಮ ಬೈದೇರು, ಚಿಕ್ಕಪ್ಪ ಚಿಕ್ಕಮ್ಮ ಕುಟ್ಟೊಂದುಲ್ಲೇರು, ಮಲ್ಲತ್ತಿಗೆಲ್ಲ ಬೈದೇರು, ಒಕ್ಲೆ ಕಾಡ್ ಬೈದೇರು. ಎತ್ತು ಗಂಟೆಗೆ 4 ಗಂಟೆಗೆ ಎಂಕ್ ವ್ಲಾಗ್ ಮಲ್ಪರೆ ಪುರ್ಸೋದಿಜ್ಜಿ. ಹನಿನ ಕೈಟಿತ್ತೇನೆ ಮೊಬೈಲ್. ಕಜಿಪು ಬೊಕ್ಕ ಕಡೆ ಕರೆಂಟ್ ಪೋಂಡ ಅಂದ್ ಬೊಕ್ಕ ಹನಿನ ಕೈಟಿತ್ತಿನ ಮೊಬೈಲ್. ಅಲ್ಲಿ ಸ್ಕೂಲ್ ಪೋಚ್ಚಲ ತಂಚ. ಬೊಕ್ಕ ವಿಶೇಷ ಇನ್ನಿತ್ತ ವಿಶೇಷ ಕಟ್ಟದ ಕೋರಿ. ಆರೆ ಟೈಸ್ ಅಂತ ಕೋರಿಡೆ ಫುಲ್ ಅಂಡಾರ್ನ ನನ್ನ ಕಟ್ಟದ ಕೋರಿ. ಅವಿನ ಬೇಯ್ನಾಗ 10 ಗಂಟೆ ಕರೆಂಟ್. ಲಿಂಬು ಇಜ್ಜಿ ಇಜ್ಜಿ ಉಂದುಲ ಆಪುಂಡತೆ ತಾರ ಇದ ಚಿಪ್ಪಿ ತಿಪ್ಪಿ ಆಪುಂಡತ ಕಾಡು ವಿಶೇಷ ಕಾರ್ಬಾರ್ ನಿಕ್ಲಾವೆ. ಏರೆಗ್ ಮಾತಿರೆಗ್ ಲಂಚ ಮೊಬೈಲ್. ఒక ನಮ್ಮ ವಿಡಿಯೋ ಮಲ್ಪುಂದೆ ಅದಕ್ಕೆ ಅಕ್ಲು ತೂವಾಡಿಂದೆ ಅದ ಕಾರ್ ಈಜಿಂಡ ಇರೆಗ್ ಲಾಯ್ಕ್ ಲಾಯ್ಕ್ ಮಲ್ತು ಕೊರ್ಪು ಜರ ತುದು ಮಲ್ಲ ಇಜ್ಜಿ ನನ್ನ ದಾದ ಅವಡು. ಆರೋಗ್ಯವಾದ ಮಲ್ತು ಕೊರ್ಪೇರು ಐಕ್ ತುಲಿ ತೆಂಗುಲ್ಲ ರತೆ ಅವು ಪನ್ಪುಜೇರು. ಈರ್ ಅಟಿಲ್ ಮಲ್ಪುನ ಅಟಿಲ್ ಈರ್ ಮಲ್ಪುನ ಅತ್ತ ದಾರತ್ತ ಅಟಿಲ್ ಮಲ್ಪುನ ಅವೆಡ್ಡೆ ಅವೆಡ್ಡೆ ಎಡ್ಡೆ ಅವು. ಅಲ್ಲ ಅವಳ ಹೋಗಲ್ಲ ಒಂದಿಲ್ಲ. ಮಲ್ತನೆ ಸರಿಲ್ಲ ಬುಜ್ಜಿ ಕೂಡ ಪನೀರ್ಲ ಪನೋಡು ತಿನೀರ್ಲ ಬೋಡು ಬಗದ. ಒಂಜಿ ತುಂಡು ಚಿಪ್ಪಿ ತಿಪ್ಪಿ ಪಾಡೋಡು ಬೇಗ ಬೇಯ್ಪುಂಡು ಕಟ್ಟದ ಕೊರತಾ ಅಂಚ ಅದು ಪುರ್ಸೊತ್ತೆ ಆಯ್ತು ವ್ಲಾಗ್ ಮನ್ಪೆರೆ ಇನಿ. ಸಾರಿ ಅವ ಸರಿ ಕಟ್ಟು ವ್ಲಾಗ್ ಮನ್ಪೆರೆನೆ ಆಯ್ತು. ದಾದ ಮನ್ಪುನು ಪಲ್ಲೆ ದಾದ ಮನ್ಪೆರೆ ಅಪ್ಪುಜಿ ಅರೆಪ್ಪು ಪೂರ ದೀತೆ ಅರೆಪ್ಪು ಪಾಡುಗ ನಾನು ಏಪಲ ಕಟ್ಟದ ಕೋರಿ ಉಂಡತ್ತ ಅರೆಪ್ಪು ದೊಟ್ಟುಗು ಬೇಯೋಡು ಅಪ್ಪಗ ರುಚಿ ಜಾಸ್ತಿ. ಜಸ್ಟ್ ಅರೆಪ್ಪು ಪಾಡಿಯೆ ಅಕ್ಲಿಗೆ ಏನೊಂದು ಉಲ್ಲೇರು ಬರೋಡ ಅಂದು ತಿರ್ಗ ಅವರ ಬೊರ್ಚಿ ಪಂಡೆ ಅರ್ನ ಫ್ರೆಂಡ್ಸ್ ಅಕ್ಲು ಪೂರ ಅಕ್ಲು ಪೂರ ಹೆಲ್ಪ್ ಮಲ್ಪೇರು ಬತ್ತಂಡ ಬೊರ್ಚಿ ಪಂಡೆ ನನ್ನ ಮನಸ್ಸು ಪೂರ ಅದು ಪೋಪೇರು. ಆ್ಯಕ್ಚುಲಿ ಕಾಂಡೆ ಅಡ್ಡೆ ಮಲ್ದಿತ್ತತೆ ನಾನು ಒಂತೆ ಉಂಡು ಅಡ್ಡೆ ಬೊಕ್ಕ ಅಂಗಡಿದ ರೊಟ್ಟಿ ಕನದಿರೆ ಐತೆ ಸುಧಾರಿಪು ಉಂಡು. ಏಪಲ ಮಸ್ತ್ ಜನ ಇಪ್ಪುರು ಆಟಿ ಅಮಾವಾಸ್ಯೆಗ್ ಪೂರ. ಲಾಸ್ಟ್ ಟೈಮ್ ನಿಕ್ಲೆಗ್ ವ್ಲಾಗ್ ಪಾಡ್ದೆ ಅಂದತ ಆಟಿ ಅಮಾವಾಸ್ಯೆಗ್ ಅತ್ತಿಗೆ ನಕ್ಲು ಪೂರ ಬೈದಿನಿ ನೆನ್ಪಿಜ್ಜಿ ಇಂಕ ವಾಟಿದ ಅಮಾವಾಸ್ಯೆಗ್ ಆ ಬೇತೆ ಬೇಕ ಪಾಡ್ದೆ ನಂದು ಗೊತ್ತುಜಿ ತಿಕ್ಕಂಡ I card ಪಾಡ್ದಿಪ್ಪೆ ತೂಲೆ ಕಾಮಿಡಿ ಉಂಡು ವೀಡಿಯೋ. ಅತ್ತಿಗೆ ನಕ್ಲು ಮಸ್ತ್ ಜನ ಇತ್ತೆರಾನಿ ಆ ವೀಡಿಯೋ ತೂಲೆ ನಿಕ್ಲೆ ಮಿಸ್ ಮಲ್ತಾರ ಒಡ್ಚೋಕೆನಾ ರಡ್ಡ್ ವೀಡಿಯೋಸ್ ಇಪ್ಪೊಡು ಆನಿದ I card ಬೊಕ್ಕ ಎಂಡ್ ಸ್ಕ್ರೀನ್ ಇಡ್ ಪಾಡ್ದಿಪ್ಪೆ ತೂಲೆ. ಓಕೆ ನಾನು ಒಂದು ತಿಪ್ಪಿ ಪಾಡೋಲ್ಲ ಬೊಕ್ಕ ಮೊಬೈಲ್ ಚಾರ್ಜ್ ಇಜ್ಜಿ. ಆ್ಯಕ್ಚುಲಿ ದಾದ ಪಂಡ ಹನಿಗ್ ಹನಿಗ್ ಹೋಮ್ವರ್ಕ್ ಕೊರ್ದಿತ್ತೆರ್ ಬೊಕ್ಕ ನೀನಿಲ್ಲ ಪೋತು ಜನತ ಅಂಚ ಎನ್ನ ಮೊಬೈಲ್ ಕಡ್ಪುಡಿರ್ ಅಂಚ ಐನ್ ತುದು ಬರೆಯೊಂದಿತ್ತಲ್ಲ ಅಂಚ ಚಾರ್ಜ್ ಇಜ್ಜಿ ಮೊಬೈಲ್ ಆಲ್ನ ಮೊಬೈಲ್ ಎಲ್ಲ ಚಾರ್ಜ್ ಇಜ್ಜ ಅಂಚ ಎನ್ನ ಮೊಬೈಲ್ ತುದು ಬರೆಗೆ ಅಂಚ ಎಂಕ್ ವ್ಲಾಗ್ ಮಲ್ಪೆರೆಗೆ ಆಯಿಜಿ. ತಿತಿಲು ಒರ್ಮ ಗಂಟೆ ಒಂದು ಎತ್ತಂಡು ಒರ್ಮ ಗಂಟೆ ಕರಿಂಡು ಕೃಷ್ಣನ್ ಪೂರ ಮೀಪ ಓಡುವಾಗಲೇ ಬಲಸುಡ ಒಂದು ಬೇಲೆ ಉಂಡು ಚೆಪ್ಪುನಗ ಗೊತ್ತುಜಿ ಪತ್ತೊಂಜರ ಅಂಡಲ ಅವು ಪದರಡು ಅಂಡಲ ಅವು ಅಂಚಾದ್ ಕಾಂಡ ಬೊಕ್ಕ ಶುರು ವ್ಲಾಗ್ ಮಲ್ಪೆ ನಿಕ್ಲೆಗ್ ಓಕೆನಾ. ಹರೇ ಕೃಷ್ಣ ಶುಭ ದಿನ ಮಾತೆರೆಗ್ಲಾ. ಯಾನದಕ್ಕೆ ಇದೆಟ್ಟುಲ್ಲೆ ಪೆತ್ತಗ್ ಆರ್ಕಂಜಿ ಕೊರೊಂದು ಬಿನ್ನೆರು ಪೂರ ಪೋಯೆರು ಪೋಯೆರು. ಯಾನ್ಲ ಮಾಮಿಲ ರೆಡಿ ಜನ ಉಲ್ಲ ಬೋರು ಪಂಡ ಬೋರು ಪ್ರಜ್ಞೆ ಇತ್ತಲತ್ತ ಅಲ್ಲಿ ಪೋಯ್ ಬೊಕ್ಕ ಮೊಕ್ಲು ಬರ್ತಾರ ಅಂಚಾದಾತು ಗೊತ್ತಾಯ್ಜಿ ಮುದ್ದಂತ್ರಿ ಇದು ಮಲ್ಲಾತಂಡು ನೀ ಬೋರ ಆಪುಂಡು. ಪ್ರಜ್ಞೆನ ಎಡ್ಡೆ ಕತೆ ಯಾಕಂದ್ರೆ ಫೋನ್ ಮಲ್ತಾರ ಅತ್ತಿಗೆ ಅವಳು ಪೋದು ಪನೊಂದುಲ್ಲಲ್ಗೆ ಯಾನ್ ಕುಲ್ದುವೆ ಅವಳೊಂದು ಪೊಣ್ಣನ ಕಾರ್ ಒಂಜಿ ಪತ್ತದಿಜ್ಜಿ ಕುಲ್ಲು ಕುಲ್ಲು ಅಲೆ ಗೊತ್ತಿಗೆ ಪೋಯರ ಪೋಡಿ ಅಪ್ಪು ನಂಚ ಪೋಯಿನಾಗೆ ಅದು ಕುಲ್ಲು ಇನಿ ಸ್ಕೂಲ್ ಪೂರ ಪೋಯರನ್ನು ಹನಿನ ಹೋಟ್ಲು ಪೂರ ಪೋದು ಬರ್ಕ ಪೋಯಿ ಪಂಡೆ ಕುದ್ರೆ ಸೀದ ಪೋಯಲ್ ಉರು ಅವನುಂಡು ಇನಿ ದಿನ ವಟ ವಟ ಪನ ಒಂದಿಪ್ಪಲತ್ತ ಅಂಚ ಇನಿ ಸ್ಕೂಲ್ ಪೋಯರ ಉಂಡು ಹನಿನಕ್ಲ ಪೇಪರ್ ವೆರಿಫಿಕೇಷನ್ ಉಂಡು ಅಂಚ ಪೋದು ಬರೋಡು ನಾನು ಮಧ್ಯಾಹ್ನ ಚೂರು ರೆಸ್ಟ್ ಮಲ್ಪೊಡು ಎನ್ನಿನಿ ಬಟ್ ಸ್ಕೂಲ್ಗೆ ಪೋಯರ ಉಂಡತೆ ಪೋಡು ಬೊಕ್ಕ ಪಾರ್ಲರ್ ಪೋಡುಂಡು ಐಬ್ರೋಸ್ ಮಲ್ಪೆರ ಐಬ್ರೋಸ್ ಒಂಜಿ ರಾಶಿ ಬೈದುಂಡು ಅವು ಎಡ್ಡೆ ಕರಡಿ ತೂಯ್ಲೆಕ್ಕ ಆಪುಂಡು ಮೊಬೈಲ್ ಗೊತ್ತಪ್ಪ ಜಿಂಚದ ಚೂರು ತರೆ ಬೇನೆ ಅವು ಕೂಡ ರಾತ್ರಿ ಜೆಪ್ಪುನಾಗಲ್ಲ 12 ಗಂಟೆ ಆತುಂಡು ಪೂರ ಕ್ಲೀನ್ ಪೂರ ಅದು ಇಂಚ ಬೊರ್ ಬೊರ ಅವನು ಮಾತಾ ಪೋಯಿ ಇನ್ನು ಜೋಕ್ಲು ಬರೋಡು ಅತ್ತೆ ಬೈಯೋದು ಅಕ್ಲೆ ನಾನೆಲ್ಲ ತುಂಬರೋಡು ತೂವೋಡು ನಾನು ಎನ್ನೊಟ್ಟು ಬುಡುಪೆರ ಆತು ವ್ಯಾನಿಡೆ ಬುಡುಪುನ ಅದಾದ ಗೊತ್ತಿಜ್ಜಿ ಶ್ಯಾಮ ನಿಕ್ಬೋಡು ಚಾರ್ಕಂಜಿ ಚಿಕನ್ ಉಂಡು ಅಂತೆ ನಾನಲ್ಲ ಕೋಡೆ ನಮ್ಮ ಜವನೇರು ಪೂರ ಬೈದಿಜ್ಜರು ಅನಸ್ಸಿಗೆ ಕತ್ತಾಯಿದ್ದು ಮಧ್ಯಾಹ್ನಕ್ಕೆ ಬರ್ರೆ ಉಳ್ಳೇರು ಮಧ್ಯಾಹ್ನ ಯಾನಿಜ್ಜಿ ಅಕ್ಲೆ ಪಾಡೊಂದು ನೋಡತ್ತಿ ನಾನು ಬೊರಿದು ಪೋವುಡು ಬೇಗ ಬೊರಿದು ಪಚ್ಚುನು ಬುಡ್ಲಾ ಪಂಡೆ ಬುಡಿಯ ರಾಯಗ್ ಅಲ್ಲಿ ಹೋಟ್ಲು ಉಂಡು ಹೋಟ್ಲು ಪಾಡ್ದೆ ರಾಯಗ್ ಅವಳು ಉಂತಾರೆ ಉಂಡಿಗೆ ಆಯ್ತ ಮಲ್ಪೆ ಗೊತ್ತಿಜ್ಜಿ ಬುಡ್ದು ಪೋಲ ಪಂತೆ ಜನ ಇಜ್ಜಿಂದ ಬರ್ಬೇಕು ಜನ ಇತ್ತಂಡ ಆಪುಜತೆ ಬರಿಯರ ಅಂಚ ತುಕ್ಕ ನಾನಂತೆ ಬೇಲೆ ಕ್ಲೀನಿಂಗ್ ಪೂರ ಉಂಡವು ಪೂರ ಆಯ್ ಬೊಕ್ಕ ನಿಕ್ಲೆ ತಿಕ್ಕುವೆ ಓಕೆನಾ ಈ ಸಲ ವ್ಲಾಗ್ ಕಂಡ್ರಗುಟ್ಟಿ ವ್ಲಾಗ್ ಆತನು ಪೂರ mixed mixed vlog ಇಂಕ ವ್ಲಾಗ್ ಮಲ್ಪರೆಲ್ಲ ಪುರ್ಸೊದಿಜ್ಜಿ ಅಂಚ ಪೂರ ಆತುಂಡು ಕಂಡ್ರಗುಟ್ಟಿ ವ್ಲಾಗ್. ಇದಾಂಡೆನ್ನ ಪುಂಡಿ ಕೊರು ಒಂದುಲ್ಲೆ ಪೆತ್ತಾಗ. ಸಾರಿ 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 ಕನ್ಫ್ಯೂಸ್. ಎಲ್ಲಿ ಆಯ್ತವು ಮಲ್ಲ ಇಕ್ಕೊಂಡು ಮಲ್ಲ ಐತವು ಇಲ್ಲಿ ಪೋಪೆದುಂಡಿತ್ತೆ ಪುಂಡಿ ಬಟ್ ಅರೆವೇನ ಒಂದುಂಡು ಸ್ಕೂಲ್ ಪೋಡತ್ತೆ ಇದೊಂಬು ಒಂಚ ಪೋಪ್ ನಾನು ಮಂಡೆ ಐತತಿ ಮಸ್ತ್ ತರವೇನ ನಿಂಗೆ ದಾದ ದೊಂಬು ಪಂಡ ಬರ್ಸ ಇತ್ತಿನ ಬರ್ಸ ದೊಂಬು ಪಂಡ ಇದೇ ಪಾಯರ ಗೊತ್ತು ಜಾತು ದೊಂಬು ತರಬೇನೆ ಸ್ಟಾರ್ಟ್ ಅನ್ನಿಕ್ ದೊಂಬುಗೆ ಅವಕ್ಕ ಮುರಣಿ ಜ್ವರಲ ಬೈದಿನತ ಚೂರು ಜಾಸ್ತಿ ಸುಸ್ತಾಪುಂಡು ಅಬ್ಬಾ. ಶ್ಯಾಮ ಮತ್ತೆ ಶ್ಯಾಮನ ರನ್ನಿಂಗ್ ಡ್ರೆಸ್ಸುಲೆ ಒಂಜಿ ಬಲ್ಲಿಗಿಚ್ಚ ಅಣ್ಣ ಎಂಚ ಬಲಿಪುಂಡು ಗಿಜ್ಜಿ ಲಕ್ ಲಕ್ ಕೋಡಿಗೆನೆ ಅಪ್ಪನ ಶ್ಯಾಮನ ಕೈತಡೆ ಪಾಯರ ಕಾರಿಗೆ ದೊಂಕು ಇತ್ಸಲ ದೊಂಕು ದಿಂದಿಜ್ಜಿ ಬೆರಳಿಗೆ ಮೀನಿ ದೊಂಕು ಉಂಡತಿ. ಓ running dress car ಬೇನೆ ಇಡ್ಬೇಕ ತಡೆ ಇಜ್ಜಿ ಪೆತ್ತದ ಕೈ ತಡೆ ಪೋನ ಜಾಗ್ರತೆ ಅವಡು ಅವಳ ಕಂಜಿದ ಕೈ ತಡೆ ಅಂತೂ ಮಸ್ತ್ ಜಾಗ್ರತೆ ಅವಡು ಅವು ದೊಂಕುಂಡಯ್ಯ ಒಂಜಿ ಬಿಟ್ಟು ನನ್ನ ಪಂತಿ ಪಾಡ್ದು ಪಿದಾಡುಡು ರಾಜೇಶ್ ಅಣ್ಣ ಬರ್ಪೇರಿಗೆ ಅಡೆ ಮುಟ್ಟ ಗುಡಿಯರೆ ಒಕ್ಕಾನ ಲಕ್ ಲಕ್ ಪಂಡಿಜನ ಕಾರಿಗೆ ದೊಂಕುಂಡೆ ಒಂದು ಪೋಂಡಿನ ಕಾರು ಕಾರುಗಣ್ಣ ಮೇಲೆ ಉಗುರುಗು ದೊಂಕೊಂಡು ಉಂಡತ ಕೊರ ಪುಂಡಿಗಣ್ಣನಾಗ ಮೃಷ್ಟನ್ನ ಭೋಜನ ಕನತಿಲೆ ಕಾಪು ತಡೆಯವರ ತೀರ ನಿಜಿ ಮುಕ್ಕಲ್ನ ಬಡ ಉಡಿ ಅನ್ನ ಉಗುರು ಬೋಂಡು ಅಬ್ಬಾ ದೇವರೇ. ಮುಗುರ ಉಗುರು ಇಜ್ಜಂಡು ಪುಣ್ಯಕ್ಕೆ ಮುರ ಉದ್ದ ಉಗುರು ಬೈದಿತ್ತಲ್ಲ ಹಂಗೆ ಕಟ್ ಮಲ್ತೆ ಉಗುರು ಮೀನು ಇತ್ತು ಸರಿ ತಾಗುದು ಇಂಕ್ ಉಗುರು ಕಟ್ಟ ಅಂತ ನಿಟ್ಟಂಡು ರಾಜೇಶ್ ಅನ್ನೇ ಬರ್ಪೇರಿಗೆ ಅಡೆ ಮುಟ್ಟ ನಾನು ಅಕ್ಕನೊಟ್ಟಿಗೆ ಪೋಪುನ ಪ್ರಿಯ ಅಕ್ಕನೊಟ್ಟಿಗೆ ಮುರಣಿ ಇಲ್ಲೊಕ್ಕಂದ ವಿಡಿಯೋ ಪಾಡ್ದಿತ್ತುಲೆ ಆರನೊಟ್ಟಿಗೆ ಪೋಪುನ ಅಕ್ಲೆ ಇಲ್ಲಡೆ ಪೋದು ಅಲ್ತು ಪೋಪುನೆ ಅನಿತ್ತೆ. ನಾನು ಸ್ಕೂಲಿಗೆ ಪಾಂದೆ ಪಂಡ ಇಂಚ ಪೇಪರ್ ವೆರಿಫಿಕೇಷನ್ಗೆ ಪೋಂದೆ ಮಸ್ತ್ ಸಮಯ ಉಂಡು ಪೋತೀನಿ ಇಜ್ಜಿ ಇನ್ನು ಕೃಷ್ಣನ ಪುರ ಚುರುಕೇ ನೋಡು ಆಯ್ತಾ ಸ್ಕೂಲ್ ಉಂಡು. ಓಕೆ ನನ್ನ ಬೇಗ ಬೇಗ ಪಿದಾಡೋನ್ವೆ ನಾನು ಯಾನು ಪಿದಾಡ್ದು ಕಾತೊಂದುಲ್ಲೆ ರಿಕ್ಷಾನಲ್ಲ ಬೈಜಿ ಬರೋಡತ್ತೆ ಫೋನ್ ಮಲ್ತೆ ಬೇರೆಗ್ ಬತ್ತೇರು ಕಡ್ಪುಡಿಯೇ ಪಂಡೇರು ಒವ್ವಂಡಲ ಅವು ಕಾಪುನ ಬೇಲತ್ತಪ್ಪ ಶೆಕೆ ಇಲ್ಲತ್ತ. ಪೇಪರ್ ವೆರಿಫಿಕೇಷನ್ ಪೂರ ಆಂಡ್. ಅವ್ಲು ನಿಶು ಇತ್ತೆ. ನಿಶುನ ಫ್ರೆಂಡ್ಸ್ನಕ್ಲು ಆಂಟಿ ವೀಡಿಯೋ ಮನ್ಪುಜಾರ ಅಂತ ಪನೊಂದಿತ್ತೆರಂತ ಒಂತೆ ವೀಡಿಯೋ ಮಲ್ತೆ ಆತೆ. ಬೊಕ ಆನಿ ಸ್ಕೂಲುಡು ಆಟಿಡೊಂಜಿ ಕೂಟ ಪ್ರೋಗ್ರಾಮ್ಲ ಇತ್ತುಂಡು. ಬೊಕ ಕುಡೊಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕಿತ್ತೆರ್ ಬಿಂದು ಪಂಡುದು. ಆರ್ ವ್ಲಾಗ್ ತೂವೊಂದಿಪ್ಪೆರಿಗೆ, ಆರ್ನ ಅಮ್ಮಲ ವ್ಲಾಗ್ ತೂವೊಂದಿಪ್ಪೆರಿಗೆ. ಅಂಚ ಮಸ್ತ್ ಖುಷಿ ಆಪುಂಡು ಆಂಟಿ, ಲಾಯ್ಕ್ ಆಪುಂಡು ವ್ಲಾಗ್ ಪಂಡಲ. ಅವ್ಲ ಮಸ್ತ್ ಖುಷಿ ಆಂಡ್. ಓಲಾಂಡ ಪೋದು ಏರಾಂಡಲ ರೆಕಗ್ನೈಸ್ ಮಲ್ತ್ ಪಾತೆರ್ಂಡ ಒಂಥರ ಮಸ್ತ್ ಖುಷಿ ಆಪುಂಡು. ಯೂಟ್ಯೂಬ್ ಮಲ್ತ್ಂಡ ಅವೊಂಜಿ ಖುಷಿ, ಮಾತೆರ್ಲ ಪಾತೆರ್ವೆರತೆ, ಮಸ್ತ್ ಜನ ಓಕೆ ಮನ್ಪೆರು, ಲಾಯ್ಕ್ ಮಲ್ಪುವರಿಂದ ಪನ್ಪೆರು. ಅಪಗ ಮಸ್ತ್ ಖುಷಿ ಆಪುಂಡು. ನನ ಜೋಕ್ಲೆನ್ ಲೆತ್ತೊಂದು ಪೋಡು ಮುಲ್ತು ರಿಕ್ಷಾಡ್ ಪೋಪುನಂದು ಉಲ್ಲೆ. ಬರ್ಸ ಬತ್ತಿಜಿಂಡೆ ಅವು ಕೊಡೆಲ ಕನದಿಜ್ಜಿ ಯಾನ್. ಅಂಚನೆ ತೂಲೆ ಆಟಿಡೊಂಜಿ ಕೂಟ ಪ್ರೋಗ್ರಾಮ್ಲ ಇತ್ತುಂಡು. ಅಂಚಾದ್ ಜೋಕುಲು full colour dress ಪಾಡ್ದಿತ್ತೆರ್ ಇನಿ. ಪೂರ ಕಲರ್ಫುಲ್ ತೋಜೊಂದಿತ್ತುಂಡು. ಅಂಚನೆ ಹನಿನ ಮಾರ್ಕ್ಸ್ ಲಾಯ್ಕ್ ಇತ್ತುಂಡು, ತೊಂದರೆ ಇಜ್ಜಿ. ಮ್ಯಾಥ್ಸ್ ಒಂತೆ ಕಡಿಮೆ ಬೈದುಂಡು, ಬಟ್ ಬಾಕಿದೈಟ್ ಪೂರ ಓಕೆ. 80 ಎಬವ್ ಬೊಕ 98 ಪೂರ ದೈದಲ್. ಅಂಚನೆ ಕೃಷ್ಣನ ಮಿಸ್ಡಲ ಪಾತೆರ್ಯೆ. ಕೃಷ್ಣಲ ತೊಂದರೆ ಇಜ್ಜಿ, ಕಲ್ಪೆ ಆರಾಮ್ಸೆ ಇಪ್ಪೆಂದೆಲ ಪಂಡೆರ್. ಅಂಚನೆ ಪೆಲಕಾಯ್ದ ಪಾಯಸಲ ಇತ್ತುಂಡು ಪರ್ಪುನಕ್ಲೆಗ್. ಯಾನ್ ಪರ್ತುಜಿ, ಚೀಪೆ ಆತ, ಚೂರು ದೂರ ಹಿಂಗೆ ಅಂಚಾದ್. ಓಕೆ ಅಪ್ಪಂಡ ಇನಿತ ವ್ಲಾಗ್ ಇಡೆಗೆ ಮುಗಿಪೆವೆನ್. ನೆಕ್ಸ್ಟ್ ವ್ಲಾಗ್ಡ್ ಕೂಡ ತಿಕ್ವೆ. ಅತ್ತಟ ಮಾತೆರೆಲ್ಲ ಖುಷಿಯಾದ ಪ್ಲೇ, ಮಾತೆರೆಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲ. ಕೃಷ್ಣ ಕೃಷ್ಣ.